ಶಾಂತಿ. ಮುರಳಿ ದಿನಾಂಕವಾದುಂಡು 6/3/26. ಉಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಗ್ಲೆ ಸತ್ಯವಯನ ರಕ್ಷಣಾ ಸೈನಿಕಾದ ಮಾತೆರಳ ಈ ಪಾಪದ ಪ್ರಪಂಚದ್ದು ಪುಣ್ಯದ ಪ್ರಪಂಚಗೊಲೆ ತಂದು ಓಡಾಪನು. ಮಾತೆರ್ನಲ ಮುರ್ಕುದುಪ್ಪುನ ದೋಣಿನ ಪಾರಮಲ್ಪಡಾಪನು. ಪ್ರಶ್ನೆ: ವಾ ನಿಶ್ಚಯ ಪ್ರತಿಯೊಂಜಿ ಬಾಲ್ಯದ ಬುದ್ಧಿಡು ನಂಬರ್ ವಾರ್ ಕುಳ್ಳುಂಡು? ಉತ್ತರ: ಪತಿತ ಭಾವನ ಎಂಕಲ ಮಸ್ತ್ ಪ್ರಿಯ ಬಾಬಾ ಎಂಕಲಿಗೆ ಸ್ವರ್ಗದ ಆಸ್ತಿನ ಕೊರಂದುಳ್ಳೇರು. ಈ ನಿಶ್ಚಯ ಪ್ರತಿಯೊರಿನ ಬುದ್ಧಿಡು ನಂಬರ್ ವಾರ್ ಕುಳ್ಳುಂಡು. ಒಂಜಿ ವೇಳೆ ಎರಗಾಂಡಲ ಪೂರ್ಣ ನಿಶ್ಚಯವಾದ ಬುಡ್ನಲ ಸಹ ಮಾಯೆ ಎದುರುಡುಂತುಂಡು. ಬಾಬನ ಮರೆತು ಪೋಪೇರು, ಅನುತ್ತೀರ್ಣದ ಬಿಡ್ಪೇರು. ಏರಿಗೆ ನಿಶ್ಚಯ ಕುಲ್ಲುಂಡೋ ಅಕುಲು ಪಾವನಾಪುನ ಪುರುಷಾರ್ಥ ಮಲ್ಪೆಸರು ಮಲ್ಪೇರು. ಇದು ಇಲ್ಲಗ ಪೋಡು ಪಂಡು ಬುದ್ಧಿಡುಪ್ಪುಂಡು. ಓಂ ಶಾಂತಿ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದ ದಿಕ್ಕಿನ ಜೋಕನ ಪ್ರಕಾರ ಸುಪ್ರಭಾತ. ಜೋಕುಲಿಂದೆನ್ನಂತೂ ತೆರೆಯೊಂದೇರು ಸತ್ಯಗೊಟ್ಟು ಸದಾ good morning, good day, good everything, good night ಮಾತಲ ಶುಭನೆ ಶುಭ ಆದಪ್ಪುಂಡು. ಮುಲ್ಪ ಗುಡ್ ಮಾರ್ನಿಂಗ್ ಗುಡ್ ನೈಟ್ ಓಲ ಇಚ್ಚಿ ಮಾತೆರ್ದಲ ಅಶುಭ ಆದುಂಡು. ರಾತ್ರಿ ಐದವರ ಮಾತೆರ್ದಲ ಎಡ್ಡವು ಓವು ಬುಲ್ಪುಗಿಂದಕ್ಕೆ ಅಮೃತ ವೇಳೆ ಬಂದು ಪನುಡಾಪುಂಡು. ನಿಗಲ್ ನಾವು ಪ್ರತಿ ಸಮಯ ಶುಭನೆ ಶುಭ ಆದುಂಡು. ಜೋಕ್ಲೆ ತಿಳಿದುಂಡು ಈ ಸಮಯ ಡೆಂಕುಲು ಯೋಗ ಯೋಗೇಶ್ವರ ಬಕ್ಕ ಯೋಗ ಯೋಗೇಶ್ವರಿ ಆದುಲ್ಲ. ಈಶ್ವರೇ ನಿಗಲ್ನ ಅಪ್ಪ ಆದುಲ್ಲೇರು. ಆರೆ ಬತ್ತದು ಯೋಗನ್ ಕಲ್ಪವೇರು. ಪಂಡ ಒರಿ ಈಶ್ವರನೊಟ್ಟಿಗೆ ನಿಕಲು ಜೋಕಲ್ನ ಯೋಗ ಉಂಡು. ಈಗ ಜೋಕ್ಲಿಗೆ ಯೋಗೇಶ್ವರನ ಬೊಕ್ಕ ಜ್ಞಾನ ಜ್ಞಾನೇಶ್ವರನ ಬಗ್ಗೆ ಅರ್ಥ ಆದುಂಡು. ಯೋಗ ಪತ್ತನು ಬಂದಿತ್ತಂಡ ಕೂಡ ಬಾಬಾ ನಿಕ್ಲಿಗೆ ಇಡೀ ಚಕ್ರದ ಜ್ಞಾನ ತಿರುಪವಿರು. ಇಂದೆರ್ದಿ ನಿಕುಲ ಸಹ ಜ್ಞಾನ ಜ್ಞಾನೇಶ್ವರಿಯಪ್ಪರು ಈಶ್ವರ ಬಾಬಾ ಬತ್ತದು ಜೋಕ್ಲಿಗೆ ಜ್ಞಾನ ಬೊಕ್ಕ ಯೋಗವನ್ನು ಕಲ್ಪವಿರು. ವಾ ಈಶ್ವರ ನಿರಾಕಾರ ಬಾಬಾ ಈತ ಬುದ್ಧಿಗೆ ಕೆಲಸ ಕೊರಲಿ. ಗುರುಕುಲ ನಾವು ಮಸ್ತ್ ಮತಕುಲುಂಡು. ಕೆಲವರು ಕೃಷ್ಣನೊಟ್ಟಿಗೆ ಯೋಗವನ್ನು ದೀಲೆ ಬಂದು ಪಂಡ್ಪೇರು ಪಂಡದು ಅಕಲ್ನ ಚಿತ್ರೋನ್ನ ಕೊಡ್ಪೇರು. ಕೆಲವರು ಸಾಯಿಬಾಬಾ, ಕೆಲವರು ಮಹರ್ಷಿ ಬಾಬಾ, ನನ ಕೆಲವರು ಮುಸಲ್ಮಾನರ ಬೊಕ್ಕ ಕೆಲವರು ಪಾರಸಿಲ್ನ ಇಂಚ ಮಾತೆರೆಲ್ಲ ಬಾಬಾ ಬಾಬಾ ಬಂದು ಪಣದುಪ್ಪೇರು. ಮಾತೆರ್ಲ ಭಗವಂತರೇ ಬಂದು ಪನ್ಪೇರು. ಈತ ನಿಕಲಿ ತೆರೆದುಂಡು ಮನುಷ್ಯರು ಭಗವಂತರ ಸಾಧ್ಯಚ್ಚಿ. ವಾಸ್ತೋಡಿ ಲಕ್ಷ್ಮೀನಾರಾಯಣರೆಗಳ ಸಹ ಭಗವಾನ್ ಭಗವತಿ ಬಂದ ಪಂಡ ಸಾಧ್ಯಚ್ಚಿ. ಭಗವಂತೆ ಒರಿ ನಿರಾಕಾರ ಆದುಲ್ಲೇರು. ಆರ್ ನಿಕಲು ಮಾತ ಆತ್ಮದ ಅಪ್ಪ ಆದುಲ್ಲೇರು. ಅರೆಗೆ ಶಿವ ಬಾಬಾ ಬಂದ ಪನೋಡಾಪುಂಡು. ನಿಗುಲೆ ಜನ್ಮ ಜನ್ಮಾಂತರದ್ದು ಸತ್ಸಂಗನು ಮಲ್ತೊಂದು ಬೈದರು. ಎರಾಂಡಲ ಸನ್ಯಾಸಿ ಸಾಧು ಪಂಡಿತ ಅಂಚಿನಕ್ಲು ಖಂಡಿತ ಇಪ್ಪೇರು. ಮೇರೆ ಎಂಕ್ಲ ಗುರುಕುಲಾದುಲ್ಲೇರು. ಎಂಕ್ಲೆ ಕಥೆನು ಪಣದುಲ್ಲೇರು ಬಂದು ಮನುಷ್ಯರು ತೆರೆಯುನೇರು. ಸತ್ಯಗೊಟ್ಟು ಕಥೆ ಎಂಚಿನ ದಾಲ ಉಪ್ಪುಜಿ ಬಾಬಾ ತಿರಿಪವಿರು. ಕೇವಲ ಭಗವಂತ ತನ್ನ ಈಶ್ವರ ಬಂದು ಪನ್ನಗ ಆ ರಸ ಬರ್ಪುಜಿ. ಆರು ಅಪ್ಪಾದುಲ್ಲೇರು. ಆಯ್ನದವರ ಬಾಬಾ ಬಂದು ಬಣ್ಣಗ ಸಂಬಂಧ ಸ್ನೇಹಪೂರ್ಣವಾದ ಬುಡ್ಪುಂಡು. ನಿಕುಲು ತೆರಿಯುಂದರು ಎಂಕುಲು ಮಮ್ಮ ಬಾಬಾನ ಜೋಕ್ಲಾದುಲ್ಲ. ಅರಿದ ಎಂಕಲಿಗೆ ಸ್ವರ್ಗದ ಸುಖ ತಿಕ್ಕೊಂಡು. ಎಂಕುಲು ಈ ಸತ್ಸಂಗದ್ದು ಮನುಷ್ಯರಿದ್ದು ದೇವತೆ ನರಕವಾಸಿರ್ದು ಸ್ವರ್ಗವಾಸಿಲು ಬಂದು ತೆರಿಯುನಂಚಿನ ಇಂಚಿನ ಸತ್ಸಂಗ ಬೇತೆ ಊಲಪ್ಪೆರೆ ಸಾಧ್ಯ ಇಚ್ಚಿ. ಇದೇ ನಿಖಲ್ ನಾವು ಸತ್ಯಬಾಬನ ಜೊತೆ ಸಂಘ ಉಂಡು. ಬೊಕ್ಕ ಮಾತೆರ್ನ ಅಸತ್ಯವಂತೆರ್ನ ಜೊತೆ ಸಂಘ ಬಂದು ಬನೋಡಾಪುಂಡು. ಸತ್ಯವೈನ ಸಂಘ ಮಿತ್ತದಿರ್ಪುಂಡು. ಹಲ್ಲು ಸಂಘ ಬೂರ್ಪೌಂಡು ಬಂದು ಗಾಯನ ಉಂಡು. ಆಯ್ನದವರ ಬಾಬಾ ತಿರಿಪೋಯರು ಆತ್ಮಾಭಿಮಾನಿಯಾಲೆ. ಯಾನ್ ನಿಕ್ಲು ಜೋಕುಲು ಪಂಡ ಆತ್ಮಗೆ ಕಲ್ಪವೆ. ಈ ಆತ್ಮಿಕ ಜ್ಞಾನನು ಆತ್ಮದ ಪ್ರತಿ ಪರಮಾತ್ಮನೆ ಬತ್ತದು ತೆರಿಪವೇರು. ಒರಿನ ಮಾತಲ ಭಕ್ತಿ ಮಾರ್ಗ ಆದುಂಡು, ಅವು ಜ್ಞಾನ ಮಾರ್ಗ ಅತ್ತ. ಬಾಬಾ ತೆರಿಪವೇರು ಯಾನು ಮಾತಾ ವೇದ ಶಾಸ್ತ್ರನು ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದೆ. ಯಾನ್ ಅಥಾರಿಟಿ ಆದುಲ್ಲೆ, ಆ ಮನುಷ್ಯರು ಭಕ್ತಿ ಮಾರ್ಗದ ಅಥಾರಿಟಿ ಆದುಲ್ಲೇರು. ಮಸ್ತ್ ಶಾಸ್ತ್ರ ಇಂಚಿನನ್ನು ಓದವೇರು, ಐನೆರೆದವರ ಅಕ್ಲಿಗೆ ಶಾಸ್ತ್ರದ ಅಥಾರಿಟಿ ಬಂದ ಪಂಪೇರು. ನಿಕ್ಲಿಗೆ ಬಾಬಾ ಬತ್ತದ ಸತ್ಯನ್ ತೆರಿಪವೇರು. ನಿಕ್ಲಿತ್ತೆ ತೆರಿಯೊಂದರು ಸತ್ಯ ಸಂಘ ಮಿತ್ತದಿರುಪಡು ಹಾಲು ಸಂಘ ಮೂರ್ಖ ಉಂಡು. ಇದೇ ಬಾಬಾ ನಿಕ್ಲು ಜೋಕುಲ್ನ ಮೂಲಕ ಭಾರತವನ್ನು ರಕ್ಷಣೆ ಮಲ್ತೊಂದುಲ್ಲೇರು. ನಿಕುಲು ಆತ್ಮಿಕ ರಕ್ಷಣಾ ಸೈನಿಕ ಆದುಲ್ಲರು. ಬಾಬಾ ತೆರಿಪವೇರು ಆ ಭಾರತ ಸ್ವರ್ಗವಾದಿತ್ತು ನಾವು ಇತ್ತೆ ನರಕವಾದುಂಡು ಪಂಡ ಮುರ್ಕುದುಂಡು ಪಂಡ ಅವದಾಲ ಸ್ಥೂಲವಾದ ಸಾಗರದ ತೀರ್ಥತ್ತು ಪಂಡ ತೀರ್ಥಿಚ್ಚಿ. ನಿಕ್ಲು ಸತೋ ಪ್ರಧಾನ ಇರ್ದು ತಮೋ ಪ್ರಧಾನ ಆದುಲ್ಲರು. ಸತ್ಯ ತ್ರೇತಯುಗ ಸತೋ ಪ್ರಧಾನ ಆದುಂಡು. ಇದು ಮಲ್ಲ ಹಡಗು ಆದುಂಡು. ನಿಗ್ಲಿತ ಹಡಗಡು ಕುಲ್ದರು. ಇದು ಪಾಪದ ನಗರವಾದುಂಡು. ದೇಪಂಡ ಮುಲ್ಪ ಮಾತೆರ್ಲ ಪಾಪಾತ್ಮವುಲ್ಲೇರು. ವಾಸ್ತವಡು ಗುರು ಒರಿಯಾದುಲ್ಲೇರು. ಅರೆ ನೇರ್ಲ ತೆರಿಯೊಂದಿಜೇರು. ಏಪಲ ಓ ಗಾಡ್ ಫಾದರ್ ಪಂದ್ ಪನ್ಪೇರು. ಗಾಡ್ ಫಾದರ್ ಕಮ್ ಪ್ರಿಸೆಪ್ಟರ್ ಪನ್ಪುಜೇರು. ಕೇವಲ ಫಾದರ್ ಪಂದ್ ಪನ್ಪೇರು. ಆರು ಪತಿತ ಪಾವನ ಆದುಲ್ಲೇರು. ಐದವರ ಗುರುಲಾಯರು. ಸರ್ವರ್ನ ಪತಿತ ಪಾವನ ಸದ್ಗತಿದಾತ ಒರಿಯಾದುಲ್ಲೇರು. ಈ ಪತಿತ ಪ್ರಪಂಚದ ಓವಿಯ ಮನುಷ್ಯರು ಸದ್ಗತಿದಾತ ಅತ್ತಂಡ ಪತಿತ ಪಾವನೆಯರ ಸಾಧ್ಯಚ್ಚಿ. ಬಾಬಾ ತೆರಿಪವೇರು ಮುಲ್ಪ ಏತೊಂಜಿ ಕಲುಷಿತ ಭ್ರಷ್ಟಾಚಾರ ಉಂಡು. ಯಾನಿತ್ಯ ಕಣ್ಣೀರು ಮಾತೆಯರ ಮೂಲಕ ಮಾತನ್ನು ಉದ್ಧಾರ ಮಲ್ಪಡಾಪುಂಡು. ನಿಗಲು ಮಾತಾ ಬ್ರಹ್ಮಕುಮಾರ ಕುಮಾರಿಯರು ಸಹೋದರ ಸಹೋದರಿಯರು. ಎಂಜಿ ಮಂದಿತ್ತನ ತಾತನ ಆಸ್ತಿ ಎಂಚ ದಿಕ್ಕುನು. ತಾತರದ 21 ಜನ್ಮದ ಪಂಡ ಸ್ವರ್ಗದ ರಾಜಧಾನಿದ ಆಸ್ತಿ ದಿಕ್ಕುನು. ಏತು ಮಲ್ಲ ಸಂಪಾದನೆಯಾದುಂಡು. ಇಂದು ಸತ್ಯ ಬಾಬನ ಮೂಲಕ ಸತ್ಯ ಸಂಪಾದನೆಯಾದುಂಡು. ಅಪ್ಪ ಅಪ್ಪಲಾದುಲ್ಲೇರು, ಶಿಕ್ಷಕ ಸದ್ಗುರುಳಾದುಲ್ಲೇರು, ಪ್ರತ್ಯಕ್ಷಡು ಮಲ್ತುದು ತುಯ್ಪವನಾರಾದುಲ್ಲೇರು. ಗುರು ಸೈತು ಪೋವಂಡ ಶಿಷ್ಯಗ್ ಅಕಲ ಸಿಂಹಾಸನದ ದಿಕ್ಕುನು ಬಂದದ್ದು. ಅಕಲಂತೂ ದೈಹಿಕ ಗುರು ಆದುಲ್ಲೇರು, ಮೇರು ಆತ್ಮಿಕ ಗುರು ಆದುಲ್ಲೇರು. ಈ ಪಾತ್ರನು ಮಸ್ತಿ ಎಡ್ಡೆ ತೆರಿಯು ನಡಾಪುಂಡು. ಇಂದು ಹೊಸ ಪಾತ್ರ ಆದುಂಡು. ನಿಗುಲು ತೆರಿಯೊಂದರ್ ಎಂಕ್ಲೆಗ್ ಓಬೆ ಮನುಷ್ಯರು ಓದವುಜೇರು. ಎಂಕ್ಲೆಗ್ ಶಿವ ಬಾಬಾ ಜ್ಞಾನಸಾಗರ ಪತಿತ ಪಾವನೆ ಈ ಶರೀರದ ಮೂಲಕ ಓದವರು. ನಿಗಲ ಬುದ್ಧಿ ಶಿವ ಬಾಬನ ಕಡೆ ಉಂಡು. ಆ ಸತ್ಸಂಗಡು ಬುದ್ಧಿ ಮನುಷ್ಯನ ಕಡೆ ಹೋಗುಂಡು. ಆ ಮಾತಲ ಭಕ್ತಿ ಮಾರ್ಗ ಆದುಂಡು. ನಿಗಲು ಮಾತಾ ಪಿತಾ ಯಾನ್ ನಿಖಲ್ನ ಬಾಲಕ ಬಂದ ನಿಖಲು ಪನ್ಪರು. ಮುಲ್ಪಂತ ಒರಿಯೇ ಬಾವತ್ತೆ ಅಂಡ ಬಾವ ತೆರಿಪೇರು ಯಾನ್ ಬತ್ತದು ನಿಗಲ ನೆಂಚ ಎನ್ನಕಲಾದ ಮಲ್ತೊನಾಡು. ಯಾನ್ ನಿಗಲ್ನ ಪಿತಾ ಆದುಲ್ಲೆ. ಆಯ್ನೆಡ್ದವರ ಬೇರೆ ಶರೀರದ ಆಧಾರದೆತ್ತೊನೆ. ಆಯ್ನೆಡ್ದವರ ಬ್ರಹ್ಮ ಎನ್ನ ಸ್ತ್ರೀಳಾದುಲ್ಲೇರು, ಬಕ ಮಗೆಲಾದುಲ್ಲೇರು. ಮೇರ್ನ ಮೂಲಕ ಶಿವ ಬಾಬಾ ಜೋಕ್ಲೆನ ದತ್ತು ಮಲ್ತೊನ ಕಾರಣ ಮೇರು ಮಲ್ಲ ಅಪ್ಪೆಲಾದೇರು. ಮೇರೆಗೆ ಏರ್ಲ ಅಪ್ಪ ಇಜ್ಜಿ ಸರಸ್ವತಿಗೆ ಜಗದಂಬೆ ಬಂದು ಪನೋಡಾಪುಂಡು. ನಿಗಲ ಪಾಲನೆಗಾದು ಅರೆನು ನಿಗದಿ ಮಲ್ತದೇರು. ಸರಸ್ವತಿ ಜ್ಞಾನ ಜ್ಞಾನೇಶ್ವರಿ ಆದುಲ್ಲೇರು. ಮೇರು ಎಲ್ಲಿ ಅಪ್ಪೆ ಆದುಲ್ಲೇರು. ಇನ್ನು ಜೋಕಲ್ನ ಗುಹ್ಯ ಪಾತ್ರ ಆದುಲ್ಲೇರು. ಇದು ಮಸ್ತ್ ಗುಹ್ಯ ಪಾತ್ರ ಆದುಂಡು. ನಿಗಲಿತ ಈ ಗುಹ್ಯ ವಿದ್ಯೆಯನ್ನು ಓದೊಂದುಲ್ಲರು. ನಿಕಲು ಗೌರವಪೂರ್ಣವಾದ ತೇರ್ಗಡೆಯವಡಾಪುಂಡು. ಈ ಲಕ್ಷ್ಮೀನಾರಾಯಣರು ಗೌರವಪೂರ್ಣವಾದ ತೇರ್ಗಡೆ ಆದುಲ್ಲೇರು. ಅರೆಗೆ ಮಾತಿರ್ತಲ ಮಲ್ಲ ಸ್ಕಾಲರ್ಶಿಪ್ ತಿಕ್ಕದನು. ಓವೇ ಶಿಕ್ಷೆಯನ್ನು ಅನುಭವಿಸೋಡೊಂದಿಜ್ಜಿ. ಬಾಬಾ ತೆರಿಪೇರು ಜೋಕ್ಲೆ ಏತು ಸಾಧ್ಯನೋ ಆತು ನೆನಪು ಮಲ್ಪಲೆ. ಇಂದಕ್ಕೆ ಭಾರತದ ಪ್ರಾಚೀನ ಯೋಗ ಬಂದು ಪನಡಾಪುಂಡು. ಬಾಬಾ ತೆರಿಪವೇರು ನಿಕ್ಲೆಗ್ ಮಾತ ವೇದಶಾಸ್ತ್ರದ ಸಾರನ್ನು ತೆರಿಪವೇರು. ಯಾ ನಿಕ್ಲೆಗ್ ರಾಜಯೋಗನು ಕಲ್ಪದೆ 5 ನಿಕ್ಲು ಪ್ರಾಲಬ್ಧನು ಪಡಿತಾರೆ. 5 ಬೊಕ್ಕ ಜ್ಞಾನ ಸಮಾಪ್ತಿಯಾದ 5 ಇದು ಪರಂಪರೆ ನಡೆತದ ಬರ ಇಂಚ ಸಾಧ್ಯ. ಸತ್ಯಗೊಟ್ಟು ಹೂವಿ ಶಾಸ್ತ್ರಳು ಪೂಜಿ ಬೇತೆ ಧರ್ಮದಕ್ಲಾಯಿನ ಇಸ್ಲಾಮಿಲು ಬೌದ್ಧಿ ಜಿನಕ್ಲ ಜ್ಞಾನ ಪ್ರಾಯಲೋಪಾದ ಪೂಜಿ ಅಕಲ್ನೆಲ್ಲ ಪರಂಪರೆ ನಡಪುಂಡು. ಮಾತೆರಗ್ಲ ತೆರಿದು ನಾಂಡ ಬಾಪ ತೆರಿಪೇರ್ಯಾನ ನಿಕ್ಲೆ ವಾ ಜ್ಞಾನವನ್ನು ತೆರಿಪವೆನೋ ಐನ್ ಏರ್ಲ ತಿರಿಯುಂದಿಸಿರು ಭಾರತ ಸುಖಿಯಾದ ಬಿಡ್ಕೊಂಡು ಯಾನ್ ಬತ್ತದು ಐನ್ ಸದಾ ಸುಖಿಯಾದ ಮನ್ಪೆ. ಬಾಬಾ ತೆರಿಪೇರು ಯಾನ್ ಸಾಧಾರಣ ಶರೀರ ಕುಲ್ದೆ ನಿಕ್ಲ ಬುದ್ಧಿಯೋಗ ಬಾಬನ ಜೊತೆ ಜೊತೆನೆ ಒಪ್ಪಾಡು. ಆತ್ಮದಪ್ಪ ಪರಂಪಿತ ಪರಮಾತ್ಮ ದುರ್ಲಿರು ಆರು ಸರ್ವ ಜೋಕುಲ್ನ ಅಪ್ಪ ದುರ್ಲಿರು. ಐದವರಾರಿಗೆ ಮಾತಿರ್ಲ ಜೋಕ್ಲೈರು ಮಾತಾತ್ಮ ಈ ಸಮಯ ಪತಿತಾದುರ್ಲಿರು. ಯಾನಿತ್ತೆ ಪ್ರತ್ಯಕ್ಷವಾದ ಬೈದೆ ವಿನಾಸಲ ಎದುರುದುಂಟು ನಿಕ್ಲೆ ತಿಳಿದಂದಕ್ಕೆ ಸೂ ಬೂರುಂಡು. ಮಾತೆರ್ನಲ ಶರೀರಲ ಸಮಾಪ್ತಿ ಆಪುಂಡು. ಮಾತಾತ್ಮ ಪಿರ ತಿರುಗುದಿಲ್ಲಗ ಪೋಡಾಪುಂಡು. ಬ್ರಹ್ಮಡ ಲೀನಾಪೇರು ಅತ್ತನ ಜ್ಯೋತಿಡು ಸಮಾವೇಶ ಆಪೇರು ಬಂದತ್ತು. ಬ್ರಹ್ಮ ಸಮಾಜಲು ಜ್ಯೋತಿನು ಪೊತ್ತವೆರು. ಐಕು ಬ್ರಹ್ಮ ಮಂದಿರ ಬಂದ ಪನೋಡಾಪುಂಡು. ವಾಸ್ತವಡು ಬ್ರಹ್ಮ ಮಹತ್ವತ್ವವಾದುಂಡು. ಅಲ್ಪ ಮಾತ ಆತ್ಮ ಉಪ್ಪೇರು ಎಂಕ್ಲ ಸುರುತ ಮಂದಿರ ಅವು ಅದುಂಡು. ಅಲ್ಪ ಪವಿತ್ರ ಆತ್ಮ ಉಪ್ಪೇರು. ಈ ಪಾತ್ರನು ಓವಿ ಮನುಷ್ಯರು ತೆರೆಯೊಂದಿಸಿರು. ಜ್ಞಾನ ಸಾಗರ ಬಾಬಾ ಕುಳಿದು ನಿಕಲು ಜೋಕ್ಲಿಗೆ ತೆರಿಪವರು. ನಿಕಲಿತೆ ಜ್ಞಾನ ಜ್ಞಾನೇಶ್ವರಿ ಅದುಲ್ಲರು. ಐದು ಬೊಕ್ಕ ರಾಜರಾಜೇಶ್ವರಿ ಅಬ್ಬರು. ನಿಕಲ ಬುದ್ಧಿಡುಂಡು ಪತಿತ ಪಾವನ ಅತಿ ಪ್ರಿಯ ಬಾಬಾ ಬತ್ತದ ಎಂಕ್ಲೆಗ್ ಸ್ವರ್ಗದ ಆಸ್ತಿನ ಕೊರಂದುಳ್ಳರು. ಕೆಲವರ್ನ ಬುದ್ಧಿಡಿಂದು ಸಹ ಕುಲ್ಲುಜಿ ಎತೊಂಜಿ ಜನ ಕುಲ್ತೆರು. ಮೊಕ್ಲೆಡ ಏರು 100% ನಿಶ್ಚಯ ಬುದ್ಧಿ ದಕ್ಕಲತ್ತು. ಕೆಲವರು ಎನ್ಪವ, ಕೆಲವರು ಅಯ್ಯೋ ಉಳ್ಳೇರು, ಕೆಲವರು ಅವಲ ಇಚ್ಚಿ. ಅಕ್ಲು ಸಂಪೂರ್ಣ ಕನಿಷ್ಠ ಇರು ನಂಬರ್ವಾರು ಅವಶ್ಯವಾದ ಉಪ್ಪೇರು. ಮಸ್ತ್ ಜನ ಜೋಕ್ಲಿಗೆ ನಿಶ್ಚಯ ಇಚ್ಚಿ ನಿಶ್ಚಯೋಡು ಪಂದು ಪ್ರಯತ್ನ ಮಲ್ಪೇರು. ಒಂಜಿ ವೇಳೆ ನಿಶ್ಚಯ ಆವು ಅಂಡ ಮಾಯ ಕಠಿಣ ಆದುಂಡು. ಬಾಬನು ಮರೆತು ಪೋಪೇರು. ಈ ಬ್ರಹ್ಮಲ ಸಹ ಪನ್ಪೇರು ಯಾನ್ ಪೂರ್ಣ ಭಕ್ತ ಆದುಲ್ಲೆ. ಅಜ್ಪತ್ ಮೂಜಿ ಜನ್ಮ ಮುಟ್ಟಲ ಭಕ್ತಿ ಮಲ್ತದೆ ತತತ್ವ ನಿಕುಲ ಸಹ ಅಜ್ಪತ್ ಮೂಜಿ ಜನ್ಮ ಭಕ್ತಿ ಮಲ್ತಿದ್ದಾರೆ. 21 ಜನ್ಮ ಮುಟ್ಟಗ್ಲ ಸುಖ ಪಡೆತಾರೆ. 5 ಬೊಕ್ಕ ಭಕ್ತರಾದಿಲ್ಲರು. ಭಕ್ತಿರು ಬೊಕ್ಕ ವೈರಾಗ್ಯ ಸನ್ಯಾಸುಲ ಸಹ ಈ ಶಬ್ದನು ಮಾತಿರ್ಲ ಪನ್ಪೇರು. ಜ್ಞಾನ ಭಕ್ತಿ ಬೊಕ್ಕ ವೈರಾಗ್ಯ ಅಕ್ಲೆ ಗ್ರಾಸ್ ತೆರೆದು ವೈರಾಗ್ಯ ಬರ್ಪುಂಡು. ಐಕ್ ಹದ್ದದ ವೈರಾಗ್ಯ ಬಂದ ಪನೋಡಾಪುಂಡು. ನಿಖಲವು ಬೇಹದ್ದದ ವೈರಾಗ್ಯ ಬತ್ತುಂಡು. ಸನ್ಯಾಸುಲು ಇಲ್ಲಿ ಇಲ್ಲು ಮಠನು ಬೊರ್ದು ಕಾಡುಗು ಬಿದರ್ದು ಪೋಪರು. ಇತ್ಯಂತ ಏರ್ಲ ಕಾಡು ಟಿಚ್ಚೇರು ಮಾತ ಕುಟೀರಲು ಖಾಲಿ ಬುಡ್ದುಂಡು. ದೇಪಂಡ ಸುರುಕ್ಕು ಸತೋ ಪ್ರಧಾನ ಆದುಲ್ಲೇರು. ಇತ್ತೆ ಅಕ್ಲು ತಮೋ ಪ್ರಧಾನ ಆದ್ ಬಿಡ್ತೇರು. ಇತ್ತೆ ಅಕ್ಲೆಡ ಓವೆ ಬಲ ಇಜ್ಜಿ. ಲಕ್ಷ್ಮೀನಾರಾಯಣರ್ನ ರಾಜಧಾನಿ ಇಡುವ ಬಲ ಇತ್ತು. ನಾವು ಪುನರ್ಜನ್ಮನ್ನು ದೇತನೊಂದು ದೇತನೊಂದಿತ್ತೆ ತೂಲೆ ಒಲ್ಪ ಬತ್ತುಬು ಮುಟ್ಟದುಂಡು. ಎಂಚಿನೊಲ ಶಕ್ತಿ ಇಜ್ಜಿ. ಮುಲ್ಪದ ಸರ್ಕಾರ ಸಹ ಪನ್ಪುಂಡು ಎಂಕ್ಲು ಧರ್ಮನು ನಂಬುಜ ಧರ್ಮಡೆ ಮಸ್ತ್ ನಷ್ಟ ಉಂಡು. ಹಾಕೊಂದು ಲಡೈ ಮಲ್ತೊಂದು ಉಪ್ಪೇರು. ಕುಡ ಮಾತ ಧರ್ಮದ ಸೇರ್ದು ಒಂಜಾವಡು ಬಂದ ಸಮ್ಮೇಳನ ಮಲ್ತೊಂದು ಉಪ್ಪೇರು. ಆನ ನಿಕುಲು ಕೇನ್ಲೆ ಮಾತೆರ್ಲ ಸೇರ್ದು ಒಂಜೆ ಇಂಚ ಸಾಧ್ಯ. ಇತ್ತೆಂದು ಮಾತೆರ್ಲ ಪಿರ ತಿರುಗದು ಪೋಪನಕ್ಲಾದುಳ್ಳೇರು. ಬಾಬಾ ವೈದ್ಯರು ಈ ಪ್ರಪಂಚ ಇತ್ತೆ ಸ್ಮಶಾನ ಎರண்டு. ಬಾಕಿಂದು ಅಂತೂ ವಿಭಿನ್ನ ವೃಕ್ಷವಾದುಂಡು. ಐತವರಿಂದು ಇಂಚ ಒಂಜಿ ಆಪುಂಡು ಪನ್ಪುನ ದಾದೆಲ್ಲ ತಿರುವಂದು ಸೇರು. ಭಾರತಡು ಒಂಜಿ ಧರ್ಮ ಇತ್ತಂದು ಅಕ್ಲೆಗ ಅದ್ವೈತ ಧರ್ಮ ಮತದ ದೇವತೆಲು ಬಂದು ಪನೋಡಾತಂಡು. ದ್ವೈತ ಪಂಡ ದೈತ್ಯರು. ಬಾಬಾ ಪನ್ಪೇರು ನಿಕ್ಲ ಈ ಧರ್ಮನೇ ಮಸ್ತ್ ಸುಖ ಕೃಪಣಂಚಿನಾದುಂಡು. ನಿಕ್ಲು ತೆರಿಯೊಂದರು ಪುನರ್ಜನ್ಮನು ದೇತೊಂದು ಎಂಕುಲು ಕೂಡ 84 ಜನ್ಮನ್ನು ಭೋಗಿಸವಡಾಪುಂಡು. ಈ ನಿಶ್ಚಯ ಉಪ್ಪಡು. ಎಂಕುಲು 84 ಜನ್ಮನು ದೇತೊಂದ ಎಂಕುಲೆ ಪೋಡಾಪುಂಡು ಕೂಡ ಬರೋಡಾಪುಂಡು. ಬಾಬಾ ಭಾರತವಾಸಿಲೆಗ್ ತೆರಿಪೇರು ನಿಕ್ಲು 84 ಜನ್ಮನು ಪೂರ್ಣ ಮಲ್ತದಾರು. ಇದೇ ನಿಖಲ್ನ ಇಂದು ಮಸ್ತ್ ಜನ್ಮದ ಅಂತಿಮ ಜನ್ಮ ಆದುಂಡು. ಕೇವಲ ಒರಿಯಗೆ ಪನ್ಪುಚೇರು. ಪಾಂಡವ ಸೈನ್ಯಗು ತೆರಿಪೇರು ನಿಕ್ಲು ಪಂಡರಾದುಲ್ಲರು. ನಿಕ್ಲು ಆತ್ಮಿಕ ಯಾತ್ರೆನ ಕಲ್ಪರು. ಐನದವರ ಪಾಂಡವ ಸೇನೆ ಬಂದು ಪನೋಡಾಪುಂಡು. ಇತ್ತೆ ರಾಜ್ಯ ಕೌರವರಿಗಳ ಇಜ್ಜಿ ಪಾಂಡವರಿಗಳ ಇಜ್ಜಿ ಅಕುಲ್ಲ ಪ್ರಜೆಗಳು ನಿಕುಲ ಪ್ರಜೆಗಳು ಅದುಲ್ಲರು. ಕೌರವ ಪಾಂಡವರು ಸಹೋದರ ಸಹೋದರದುಲ್ಲರು. ಪಾಂಡವರನ ಕಡೆ ಪರಮವಿತ ಪರಮಾತ್ಮನ್ಲೇರು ಬಂದು ಪನ್ಪೇರು. ಬಾಬನೆ ಬತ್ತದು ಮಾಯದ ಮಿತ್ತು ಜಯ ಪಡೆಪುನೇನು ಕಲ್ಪವೇರು. ನಿಗುಲ ಆದಿಸನಾತನ ದೇವಿ ದೇವತಾ ಧರ್ಮದಕ್ಕಲು ಅಹಿಂಸಕಾದುಲ್ಲರು. ಅಹಿಂಸಾ ಪರಮೋ ಧರ್ಮ. ಮುಖ್ಯ ಪಾತ್ರದಾದ ಪಂಡ ಕಾಮ ಕಟಾರಿನ ನರಪೈರಬಲ್ಲಿ ಭಾರತವಾಸಿಲು ತೆರಿವೇರು ಗೋವುದ ಹತ್ಯೆ ಮಲ್ಪೆರಬಲ್ಲಿ ಇಂದುವೆ ಹಿಂಸೆಯಾದುಂಡು ಪಂದು ಅಂಡ ಬಾಬಾ ತೆರಿಪೈರು ಕಾಮ ಕಟಾರಿನ ನಡಪೋರ್ಚಿ ಇಂದೆಕ್ ಮಸ್ತ್ ಮಲ್ಲ ಹಿಂಸೆ ಪಂದು ಪನುಡಾಪನು ಸತ್ಯಗೊಟ್ಟು ಕಾಮ ಕಟಾರಿಯಾವಡು ಪೆಟ್ಟುಲಡೆಯವಡು ನಡಪುಜಿ ಮುಲ್ಪಂತು ರಡ್ಡುಲ ಉಂಡು ಕಾಮ ಕಟಾರಿ ಆದಿ ಮಧ್ಯ ಅಂತ್ಯ ದುಃಖ ಕೊರುಪುಂಡು ನಿಕ್ಲು ಏನಿನಿ ಜಪ್ಪರು ನಿಕ್ಲು ಭಾರತವಾಸಿಲೆ 84 ಜನ್ಮನು ದೆತೊಂದರು ಈ ಲಕ್ಷ್ಮೀನಾರಾಯಣನ ರಾಜ್ಯ 5 ಒಕ್ಕ ಪುನರ್ಜನ್ಮನು ದೆತೊಂದರು ಒಂಜೊಂಜಿ ಜನ್ಮಲ ಒಂಜೊಂಜಿ ಮೊಟ್ಟು ಆದುಂಡು ಮುಲ್ಪೊಡ್ದು ನಿಕ್ಲು ವರಾನೆ ಮಿತ್ ಜಂಪು ಮಲ್ಪರು ಮುಟ್ಟುಲೇನು ಜಪ್ಪು ನೆಟ್ಟು ನಿಕ್ಲು 5000 ವರ್ಷಲ್ಲ ಪತ್ತೊಂದು ಕೂಡ ಮುಲ್ಪೊಡ್ದು ಸೆಕೆಂಡ್ ಮಿತ್ ಏರುವರು ಸೆಕೆಂಡ್ ಜೀವನ್ ಮುಕ್ತಿ ನೀರು ಕೊರ್ಪೆರು ಬಾಬಾ ಇತ್ತೆ ಮಾತೆರ್ಲ ವರಾನೆ ನೆಲ ಮುಟ್ಟುತ್ತೇರು ಇತ್ತೆ ಬಾಬಾ ತೆರಿಪವರು ಕೇವಲ ಏನನ್ನು ನೆನಪು ಮಲ್ಪಲೆ ಇನ್ನೇನು ಬುದ್ಧಿಡು ದೀವನ್ಲೆ ಅತ್ತನ ನೆನಪು ದೀವನ್ಲೆ ಇತ್ತೆ ನಾಟಕ ಪೂರ್ಣಾಂಡು ಎಂಗ್ಲು ಪಿರತಿರುಗುದು ಇಲ್ಲಗ್ ಪೋಡಾಪುಂಡು ಎಂಗ್ಲು ಎಂಕ್ಲ ಇಲ್ಲುಲ್ಲಾಸ ಬೊಕ್ಕ ಬಾಬನ ನೆನಪು ಮಲ್ಪಡಾಪುಂಡು ಸುರುಕು ಬಾಬನು ನೆನಪು ಮಲ್ಪಲೆ ಆರೆ ನಿಕ್ಲೆಗ್ ಇಲ್ಲದ ಮಾರ್ಗವನ್ನು ತೆರಿಪವರು ಬಾಬನ ನೆನಪೊಡ್ದು ವಿಕರ್ಮ ವಿನಾಶ ಆಪುಂಡು ಬ್ರಹ್ಮತತ್ವನು ನೆನಪು ಮಲ್ಪುನೆರ್ದವರ ಒಂಜಿ ಪಾಪಲ ಕಲಿಯುಚಿ ಪತಿತ ಪಾವನೆ ಪರಮಾತ್ಮನೆ ಆದುಲ್ಲೇರು ಆರ್ ಎಂಚ ಪಾವನಾದ ಮಲ್ಪೇರು ಪನ್ಪೇನು ಪ್ರಪಂಚಡು ಏರ್ಲ ತೆರಿಯುಂಡಿಸೇರು ಬಾಬಾ ಬತ್ತದ ಖಂಡಿತವಾದಲ ಸ್ವರ್ಗದ ಸ್ಥಾಪನೆ ಮಲ್ಪಡಾಪುಂಡು ಬಾಬಾ ವೈದ್ಯರು ಐನರ್ದವರ ನಿಕ್ಲು ಜೋಕ್ಲು ಜಯಂತಿನ ಆಚರಣೆ ಮಲ್ಪರು ಏಪ ಬತ್ತೇರು ಈ ತಿಥಿ ತಾರೀಕು ಬತ್ತೇರು ಬಂದು ಪಂಡ ಸಾಧ್ಯ ಶಿವಬಾಬಾ ಏಪ ಬರ್ತೇರು ಬಂದು ಎಂಚ ಪಂಡ ಸಾಧ್ಯ ಮಸ್ತ್ ಸಾಕ್ಷಾತ್ಕಾರ ಆಪುಂಡು ಸುರುಕೆಂಕು ಸರ್ವ್ಯಾಪಿ ಬಂದು ತೆರೆಯೊಂದಿತ್ತ ಆತನ ಆತ್ಮನೇ ಪರಮಾತ್ಮ ಬಂದು ಬಣದು ಬಿಡೊಂದಿತ್ತ ಇತ್ತೆ ಯಥಾರ್ಥ ಅರ್ಥಾದುಂಡು ಬಾಬಾ ದಿನ ಪ್ರತಿದಿನ ಗುಹ್ಯ ಪಾತ್ರವನ್ನು ತೆರಿಪಾಂದು ನೀವು ಸಾಧಾರಣ ಜೋಕುಲು ಏತು ಮಲ್ಲ ಜ್ಞಾನನು ಓದೊಂದುಲ್ಲಾರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದ ದಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಹ್ಯದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಗೌರವ ಪೂರ್ಣವಾದ ತೇರ್ಗಡೆಯರೆ ಶಿಕ್ಷೆರ್ದು ಮುಕ್ತಾಪನ ಪುರುಷಾರ್ಥ ಮನ್ಪಡಾಪನ ನೆನಪುಡು ಪುನರ್ದವರನೆ ಸ್ಕಾಲರ್ಶಿಪ್ ತಂದ್ರೆ ಅಧಿಕಾರಿ ಅಪ್ಪರು ಸತ್ಯ ಸತ್ಯ ಪಂಡರಾದ ಮಾತೆರುಗಳ ಆತ್ಮಿಕ ಯಾತ್ರೆಯನ್ನು ಮಲ್ಪೋಡಾಪನು ಓವೇ ಪ್ರಕಾರದ ಹಿಂಸೆ ಮಲ್ಪರಲಿಲ್ಲ. ವರದಾನ ಲೈಟ್ ಹೌಸ್ದ ಸ್ಥಿತಿದ ಮೂಲಕ ಪಾಪಕರ್ಮವನ್ನು ಸಮಾಪ್ತಿ ಮಲ್ಪನಂಚಿನ ಪುಣ್ಯಾತ್ಮ ಭಾವ. ಒಲ್ಪ ಒಲ್ಪ ಉಪ್ಪುಂಡವು ಅಲ್ಪ ಹೂವಿ ಪಾಪ ಕರ್ಮ ಅದು ಪೂಜೆ ಐನಿರ್ದವರ ಸದಾ ಲೈಟ್ ಹೌಸ್ ಸ್ಥಿತಿಟ್ಟು ಉಪ್ಪು ಮಾಯೆ ಹೂವಿ ಪಾಪಕರ್ಮವನ್ನು ಮಲ್ಪಾರ ಸಾಧ್ಯ ಹೆಚ್ಚಿ ಸದಾ ಪುಣ್ಯಾತ್ಮ ಅದು ಉಡ್ಪರು ಪುಣ್ಯಾತ್ಮ ಸಂಕಲ್ಪದ ಹೂವಿ ಪಾಪಕರ್ಮನು ಮಲ್ಪರ ಸಾಧ್ಯ ಹೆಚ್ಚಿ ಒಲ್ಪ ಪಾಪ ಆಪುನ ಅಲ್ಪ ಬಾಬನ ನೆನಪು ಪೂಜೆ ಅಂಚಾಂದು ದೃಢ ಸಂಕಲ್ಪನ ಮಲ್ಪಲೆ ಎನ್ನ ಪುಣ್ಯಾತ್ಮ ಅದುಲ್ಲ ಪಾಪ ಎನ್ನ ಎದುರುಡು ಬರ್ರೆಗ್ಲ ಸಾಧ್ಯ ಹೆಚ್ಚಿ ಸ್ವಪ್ನಾತ್ಮನ ಸಂಕಲ್ಪದ ಪಾಪ ಬರ ಸಾಧ್ಯ ಹೆಚ್ಚಿ ಆತಂಡ ಬುಡ್ರಬಲ್ಲಿ. ಸ್ಲೋಗನ್ ಏರು ಪ್ರತಿಯೊಂದು ದೃಶ್ಯನು ಸಾಕ್ಷಿಯಾದಿತ್ತು ತೂಪಿರು ಅಕಲಿ ಸದಾ ಹರ್ಷಿತ ತುಪ್ಪಿರು. ಅವ್ಯಕ್ತ ಸೂಚನೆ ನಿಶ್ಚಯದ ಫೌಂಡೇಶನ್ ಗಟ್ಟಿ ಮಲ್ಪಲೆ ಸದಾ ನಿರ್ಭಯ ಬೊಕ್ಕ ನಿಶ್ಚಿಂತಾಲೆ. ನಿಶ್ಚಯ ಬುದ್ಧಿ ಜೋಕುಲು ಸದಾ ಹರ್ಷಿತ ಬೊಕ್ಕ ನಿಶ್ಚಿಂತ ದುಪ್ಪಿರು. ಚಿಂತೆ ಖುಷಿನ ಸಮಾಪ್ತಿ ಮಾತುಪಡ್ಕೊಂಡು ಬೊಕ್ಕ ನಿಶ್ಚಿಂತ ಆದಿತ್ಯರಡ ಸದಾ ಖುಷಿಪ್ಪುಂಡು. ಏಪ ಹೂವೆ ಪಾತೆರಡು ದೈಗಾಂಡು ಎಂಚಾಂಡು ಎಂಚನಾಪುಂಡು ಈ ಪ್ರಶ್ನೆಗಳು ಬನ್ನಾಗ ಚಿಂತೆ ಆಪುಂಡು. ಎಂಚಿನ ದಾಯಿಗು ಎಂಚ ಇಂದು ಚಿಂತೆದ ಅಲೆಕುಲಾದುಂಡು. ಕೆಲವರು ಪನ್ಪೆರು ಎನ್ನರ್ದೆ ದಾಯಿಗಾಪುಂಡು ಎನ್ನ ಪಿರೌಡಿ ಬಂಧನ ದಾಯಿಗುಂಡು ಎನ್ನ ಪಿರೌಡ್ದು ದಾಯಿಗು ಬರಪುಂಡು ಎನ್ನನೆ ಲೆಕ್ಕಾಚಾರ ಕಠಿಣವಾದುಂಡು ದಾಯಿಗು ಬರ್ಪುಣಿ ಬಂದ ಚಿಂತೆದಾಲೆ ಏರಿ ಚಿಂತೆದ್ದು ದೂರೊಲ್ಲೇರು ಭಿನ್ನಾದುಲ್ಲೇರು ಅಪ್ಲೆ ನಿಶ್ಚಿಂತೆ. ಚ ಓಂ ಶಾಂತಿ.